ಹಾಯ್ ಯಾನ್ ಮಲ್ಲಿಕಾ ಯಾನಿ ನಿನಗಲ್ಲಿ ದಿವಾಲಿ ಸ್ಪೆಷಲ್ ಒಂಚೆ ನಾನು ಕಟ್ಟೆದ ರೆಸಿಪಿ ಮಲ್ತು ತೋಜೊಂದುಲ್ಲೆ ಇಂದು ನಾನು ಎಂಚ ಮಲ್ದು ತಂದು ಪನ್ಪೆ ಫಸ್ಟಿಗೆ ನಾನು 1 kg ದಾತು ಡಾಲ್ಡಾಗೆ ತೊಂದುಲ್ಲೆ ಅಂಚನೆ ನೆಕ್ಸ್ಟ್ ತೂಪುಡು ಅರ್ಧ kg ದಾತ್ಲ ಡಾಲ್ಡಾ ಯೂಸ್ ಮಲ್ತೊಂದುಲ್ಲೆ ಫುಲ್ 2 ಜನ ಒಟ್ಟಾದ ಮಲ್ಪುನು ಯಾನ್ ಬಕ್ಕ ಪ್ರಿಯ ಅಂಚದ ಇಂಕುಲ್ 2 ಜನ ಮಲ್ಪುನ ರೆಸಿಪಿಲ ತುಲೆ ಅರ್ಧ kg ಡಾಂಡ ಎಂಚ 1 kg ಡಾಂಡ ಎಂಚ ಪಂದೆ ಅನ್ನಿಕಲಿ ತೋಜೊಂದುಲ್ಲೆ ಫಸ್ಟ್ ಗಿಂಚ 1 kg ಡಾಲ್ಡಾ ಪಾಡ್ದಿಗೆ ತೊಂದೆ ಒಂದೇನು ಸರಿ ಮಿಕ್ಸ್ ಮಲ್ತೊಂದ್ಲ ಮಲ್ಪೋಲಿ ಇಜಿನ ಸಕ್ಕರೆ ದೊಟ್ಟುಲ ಸರಿಯಾದ ಮಿಕ್ಸ್ ಮಲ್ಪೋಲಿ ಯಾನ್ ಸಕ್ಕರೆ ಪಾಡ್ದು ಒಟ್ಟಿಗೆ ಮಿಕ್ಸ್ ಮಲ್ತೊಂದುಲ್ಲೆ ಇತ್ತೆ ಫಸ್ಟ್ ಗೊರೆ ಎಲ್ಲ ಮಲ್ಪುನಾಂಡ ನಿಗಲಿಗೆ ಅನ್ನು ಸರಿ ಅದೊಂದೇನು ಡಿಟೇಲ್ ಅದು ತೋಜೊಂದುಲ್ಲೆ ಅಂಚನೆ ನಿಗುಲ ಟ್ರೈ ಮಲ್ಪುಲೆ ನಾನ್ಕ ಟೈ ಫೇಲ್ ಆಪುಜಿ ಮಸ್ತ್ ಎಡ್ಡೆ ಆಪುಂಡು ಐಕಿತ್ತನ್ನು ಸಕ್ಕರೆ ಪಾಡೊಂದುಲ್ಲೆ ಒಂದು ಪೊಡಿ ಮಲ್ತಿತ್ತಿನ ಸಕ್ಕರೆ ಪಾಡೊಂದುಲ್ಲೆ ಒಂದೆರಡು ಮೂಜಿ ಕಪ್ಪು ದಾತಿ ಇಪ್ಪುಂಡು ಒಂಜಿ ವೇಳೆ ನಿಕಲೆ ಸ್ವೀಟ್ ಜಾಸ್ತಿ ಬೋಡುಂದಾಂಡ ಒಂದು ರಡ್ಡನ್ ಮಿಕ್ಸ್ ಮಲ್ತದೆ ನಿಕಲು ಸ್ವೀಟ್ ತೂವನ್ಲೆ ಅದ ನಿಕಲೆ ಸ್ವೀಟ್ ಹೆಚ್ಚ ಬೋಡುಂದಾಂಡ ಪಾಡೊನುಲಿ ಮೈದಾ ಪಾಡ್ದಿನೇಡು ಬೊಕ್ಕಲ ಪಾಡ್ರೆ ಪೂಜೆ ಐಕ್ ಫಸ್ಟ್ ಡೇ ಮೈದಾ ಆ್ಯಡ್ ಮಲ್ತಿ ಬೊಕ್ಕ ಮತ್ತೆ ನಿಕಲು ಒಂದು ರಡ್ಡನ್ ಮಿಕ್ಸ್ ಮಲ್ಪೊಡು ಒಂದಂತ ಮಸ್ತ್ ತೀಪನೆ ಇಪ್ಪುಡು ಮತ್ತು ಮೈದಾ ಆ್ಯಡ್ ಮಲ್ಪ ನಾವು ಕರೆಕ್ಟ್ ಆದ ಆಪುಂಡು ಎಲೆಕ್ಟ್ರಿಕ್ ಬೀಟರ್ ಯೂಸ್ ಮಲ್ತದ್ಲ ಒಂದೇನು ಮಲ್ಪೊಲಿ ಅನ್ನಿಗೆಲ್ಲ ಕೈಟೆ ಮಲ್ತು ತೋಜೊಂದುಲ್ಲೆ ನಿಗಲ್ ಫಸ್ಟ್ ವರ ಮಿಕ್ಸ್ ಸರಿಟ್ ಮಲ್ದಿತ್ತಾರಂದಾಂಡ ಈತ್ ಬಂಗ ಆಪುಜಿ ಇಜಿಂದಾಂಡ ಒಟ್ಟುಗ್ಲ ಮಿಕ್ಸ್ ಮಲ್ಪೊಲಿ ಬೊಕ್ಕ ನೀರು ಹಾಪುಂಡು ಒಂದು ಅರ್ಧ kg ತುಲೆ ಅರ್ಧ kg ಮಲ್ಪುನ ಪಕ್ಕ ನೀರು ಹಣ್ಣು ದಾಯಕ್ ಪಂಡ ಇಟ್ಟು ಕ್ವಾಂಟಿಟಿ ಅಂತ ಕಮ್ಮಿ ಉಂಟು ಒಂದು 1 kg ಇಟ್ಟು ಒಂಚೂರು ಪೊರ್ತು ತಗೊಂಡು ಇಜಿನ ಅರ್ಧ kg ಮಲ್ತಿದ್ಲ ಬೊಕ್ಕ ಮಿಕ್ಸ್ ಮಲ್ತೊನೊಲಿ ಮೈದಾ ಪಾಡ್ನಾಗ ರೆಡ್ಡಿಲ ಮಿಕ್ಸ್ ಮಲ್ತಾ ಇವಾಗ ಕೊಂಚ ಕ್ರೀಮ್ದ ಲೆಕ್ಕ ತೋಜೊಂದು ಮಿನುತುಲೆ ಅದಾಗ ಒಂತೆ ಡ್ರೈ ಫ್ರೂಟ್ ಪಾಡೋಡು ನಿಕ್ ಒಂದು ನಿಕಲ ಇತ್ತೆ ಪಾಡುಂಡ ಅಣೆಯಾನ್ ಡ್ರೈ ಫ್ರೂಟ್ ಇತ್ತೆ ಯೂಸ್ ಮಲ್ತೊಂದುಲ್ಲೆ ದಾಯಕ್ ಪಂಡ ಒಂದು ಡ್ರೈ ಫ್ರೂಟ್ ಇತ್ತೆ ಪಂಡ ನಮಕ್ ಪ್ರತಿಯೊಂದು ಸರ್ತಿಲ ತಿನ್ನಗ ನೆಟ್ಟು ಡ್ರೈ ಫ್ರೂಟ್ ತಿಕ್ಕೊಂಡು ನಡುಟು ಮಿತ್ತಿಗೆ ಪಂಡ ಖಾಲಿ ಮಿತ್ತಿರ್ ಮಾತ್ರ ಹೊರ ತಿನ್ನ ತಿಕ್ಕೊಂಡು ಅದೇ ಕಾಜು ಬಾದಾಮ್ ಪಾಡ್ದೆ ಅನ್ನಿಕ್ ಡ್ರೈ ಫ್ರೂಟು ಪಾಡ್ದ ಇವಾಗ ಹೊರ ಮಿಕ್ಸ್ ಮಲ್ತೊಂಡ್ಲೆ ಈಗಲೂ ಕ್ರೀಮ್ ಬಂದು ತಿಂದಿಪ್ಪರ ಕ್ರೀಮ್ ಬಂದ ನಡುಟ್ ಇತ್ತಿನ ಕ್ರೀಮ್ ಏನು ಚೆಪ್ಪುಣು ಅಂಚಾಪುಣು ಒಂದು ಇತ್ತೆ ಮೈದಾ ಆ್ಯಡ್ ಮಲ್ತೊಂದುಲ್ಲೆ ಯಾನು 1 kg ಮೈದಾದ ಮಲ್ಪುನು ಐಕೆ ಯಾನು 1 kg ಒಂದು ಡಾಲ್ಡಾ ಪಾಡ್ದೆ ಇದೊಂದು ಮೈದಾ ಪಾಡ್ದೆ ಇವಾಗ ಸರಿ ಮಿಕ್ಸ್ ಮಲ್ತೊನ್ನೆ ಒಂಜಿ ಅರ್ಧ kg ವರ ಮೈದಾ ಪಾಡೊನ್ನೆ ಬೊಕ್ಕ ಅರ್ಧ kg ಒಂಚೂರು ಪೊರ್ತಾ ಇವಾಗ ಒಂದು ಸರಿ ಮಿಕ್ಸ್ ಆಯ್ಬೊಕ್ಕ ಪಾಡೊನ್ನೆ ದಾಯಕ್ ಪಂಡ ಇಟ್ಟು ನಿಗಲಿಗೆ ಒಂಚೂರು ಮಿಕ್ಸ್ ಮಲ್ಪರೆ ಬಂಗ ಹಾಕೊಂಡು ಹೊರಾನೆ ಪಾಡೊಂಡರ್ಡ ಒಂದು ಅರ್ಧ kg ದಲ ತುಲೆನಿಕುಲು ಎಂಚ ರೆಡಿ ಆತನ್ ಬಂದು ಮಿಕ್ಸ್ ಆಯ್ನಿಡ್ದು ಬೊಕ್ಕ ಎಂಚ ಉರುಂಡನ ಹೊರ ಪತ್ತು ತೂಡು ನಮ್ಮ ಕೈಗೆ ಏನೆಲ್ಲ ಅಂಟುಂಡ ಬಂದು ಅಂಟದಿತ್ತನ ಒಂಚೂರು ಹಿಟ್ಟು ಬೋಡು ಬಂದು ಅಂಟು ಜಂಡ ಕರೆಕ್ಟ್ ಆದ ಆತನ್ ಬಂದು ನಮ್ಮ ಹಿಟ್ಟು ಎಂಚ ಆದ ಮಲ್ದವು ಕರೆಕ್ಟ್ ಆತನ್ ಬಂದು ಎನ್ನಿಲ್ಲೆ ನಿಗುದು ಇಂಚ ಮಲ್ತದು ಕೈ ಹಿಡ್ದಿದ್ದು ಪ್ರೆಸ್ ಮಲ್ತಲ್ಲ ಸರಿ ತೂಂದುಲ್ಲ ತನಕ ಇಂಕು 2 ಜನ ಎಂಚ ಮಲ್ತೊಂದುಲ್ಲ ಬಂದು ಇಂಚ ಮಲ್ಪೊಡು ಇಂಚ ಮಲ್ತದು ಯಾನೊಂದು ಬೇಕ್ರಿ ಕೊರೊಂದುಲ್ಲೆ ಅಂಚದ ಯಾನು ಒಂದೇನೊಂಚಿ ಭಾಜನೋಡು ಪಾಡ್ದು ಓಡಾಪುಂಡು ಡಬ್ಬಕ್ಕೆ ಪಾಡೋನ್ವೆ ಹಿಡ್ದು ಬೊಕ್ಕ ಬೇಕ್ ಮಲ್ಪರೆಕ್ ಬೇಕ್ರಿ ಕೊರೊಂದುಲ್ಲೆ ಅಂಚ ಪೂರ ಮಲ್ತದ ಪಾಡ್ದಿಗೆ ತಂದೆ ಇಂಕೊಳ್ ಡಬ್ಬೋಡು ಇತ್ತೆ ಒಂದೇನು ಪತ್ತೊಂದು ಬೇಕ್ರಿ ಪೋಡು ದಯಪಂಡ ಜಾಸ್ತಿ ಕ್ವಾಂಟಿಟಿ ಉಂಡು ಇಲ್ಲಡ್ ಬೇಕ್ ಮಲ್ಪರೆ ಆಪುಜಿ ಇತ್ತೆ ಇಂಚ ಟ್ರೇಕ್ ದಿ ಒಂದುಲ್ಲ ಇಂಕುಲು ನಿಕಲೆ ತೋಜಿ ತಿಪ್ಪು ಮಸ್ತ್ ಎಡ್ಡೆಲ್ಲ ಆಪುಂಡು ಬೊಕ್ಕ ನಮ್ಮನೆ ಮಲ್ತಿನ ಒಂಚೂರು ಎಡ್ಡೆ ಟೇಸ್ಟ್ಲ ನಮಗೆ ಎಂಚ ಬೋರ್ಡ್ ಅಂಚ ಮಲ್ಪರೆ ಆಪುಂಡು ಡ್ರೈ ಫ್ರೂಟ್ ಮಿತ್ತಿಗೆ ಬೋರ್ಡಂಡ ಪಾಡೋನಲ್ಲಿ ಏನು ಮಿಕ್ಸ್ ಮಲ್ತೊಂದೆ ಎಡ್ಡೆ ಟೇಸ್ಟ್ ಆಪುಂಡು ಬಂದು ಇಲ್ಲ ಒಂದು ಬೇಕ್ ಐ ನೆಡು ಬೊಕ್ಕ ಎಂಚ ಆತಂತುಲೆ ಫಸ್ಟ್ ಎಂಕುಲು ಗ್ಯಾಪ್ ದಿದ್ದೀತ ಒಂಚ ಕೊಂಚ ಕೆಲವು ಟಚ್ಲ ಆತುಂಡು ಎಡ್ಡೆಡಿನ ನಾನು ಕಟಾಯಿ ಬೇಕಾದ ಮಸ್ತ್ ಶೋಕ್ ಆತು ನಿಕಲ್ ಕೈ ತಿಳ್ದು ತೋಜೊಂದುಲ್ಲೆ ನಿಕುಲ್ ಇಂಚ ಟ್ರೈ ಮಲ್ಪಲೆ ಬೊಕ್ಕ ನಿಕಲ್ ಎಂಚ ಅನ್ಪಂದು ನಿಂಗೆ ಕಮೆಂಟ್ ಮಲ್ಪಲೆ ಒಂದು ವಿಡಿಯೋ ನಿಗಲ ಇಷ್ಟ ಅಂಡ ಲೈಕ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಶೇರ್ ಮಲ್ಪಲೆ ಸಬ್ಸ್ಕ್ರೈಬ್ ಮಲ್ಪಂದೆ ತೂವೊಂದುಲ್ಲರ ಅಗಲು ಸಬ್ಸ್ಕ್ರೈಬ್ ಮಲ್ಪಲೆ ಓಕೆ ಬಾಯ್.